ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಸೊ ഞാനഞ്ചി ಹೊಸ ಒಂಜಿ ರೆಸಿಪಿ ಮಂತೊಂದುಲ್ಲೆ ಸಿಂಪಲ್ ಉಂಡು ಆ್ಯಂಡ್ ಬೇಗಲ ಆಪುಂಡು. ತೂಕ ಇಂಚಾಪುಂಡು ಫಸ್ಟ್ ಟೈಮ್ ಟ್ರೈ ಮಂತುಲ್ಲೆ ಅಂಚಾದ್ ತೂಕ ಇಂಚ ಮನ್ಪುನ ಅಂದ್ ದಾದಂಡ್ಲ ಲಾಸ್ಟ್ ತೋಜವೆ ಮತ್ತೆ ಒಂಜಿ ಎನ್ನಡೆ ಇಪ್ಪುನ ಐಟಮ್ ದಾದ ಮಾತ ಪಂಡ್. ಸೊ ಎನ್ನಡೆ ಇತ್ತುಂಡು ಬಿಂಗು ಬಿಂಗು ಉಂಡು. ನೆಕ್ಸ್ಟ್ ಉಂಡು ನಿನ್ನ ಟೆಡೆ ಟೆದೆ ಒಂಜೊಂದು ಕುರ್ಕುರೆ ಉಂಡು. ಬೊಕ್ಕ ಉಂಡು ನಾಂಡ ಇಪ್ಪಿ ಮಸಾಲ ಮ್ಯಾಗಿ. ಆ್ಯಕ್ಚುಲಿ ಎಂಗಿತ್ತೆ ಬಡ ಆವೊಂದುಂಡು ನೆನ್ನೆ ಮಲ್ತು ತಿನ್ಕ ಅಂದ್ ಫೀಲ್ ಆವೊಂದುಂಡು. ಬಟ್ ಯಾನ್ ಐನ್ ಮಲ್ಪರೆಂದು ಕೊನತಿನ ಅಂಚಾದ್ ಒಂಚೂರು ವೆಯ್ಟ್ ಮನ್ಪುಡೊಡು. ಆಂಡ್ ಬೊಕ್ಕ ಶೋಕಾಪುಂಡು ಹೆಚ್ಚ ಗೊತ್ತಿಜ್ಜಿ. ಆ್ಯಂಡ್ ಬೊಕ್ಕ ಟೊಮೆಟೊ ಉಂಡು, ನೀರುಳ್ಳಿ ಆ್ಯಂಡ್ ಕೊತ್ತಂಬರಿ ಸೊಪ್ಪು ಬೊಕೊಂತೆ ಚಿಲ್ಲಿ ಫ್ಲೇಕ್ಸ್ ಬೋಡು ಇತ್ತನೆ ಇನಿ ಯಾನಿತ್ತೆ ದೆಪ್ಪುವೆನ ಹಿಡ್ದು ಬೊಕ್ಕ ದಾದ ಪೂರ ಬೋಡು ഞാൻ ಬೊಕ್ಕ ಪನ್ಪೆ. ಇತ್ತೆ ಫಸ್ಟ್ ನಾನು ಚೂರು ಚಾಪ್ ಮಂತ್ ಬರ್ಪೆ. ನೆಕ್ಸ್ಟ್ ಪೂರ ಪೊಡಿ ಪೊಡಿ ಮಂತ್ ಬಾಣದು ಸರಿ ಪೊಡಿ ಆಯ್ತು ಕೈ ಕಮ್ಮಿ ಆಗೋದು ತಂದು ಆ್ಯಕ್ಚುಲಿ ಗೊತ್ತಿಜತ್ತೆ ಸ್ಟಾರ್ಟ್ ಆದ ಅಂತ ತೂಕ. ಎಸ್ ಕೆಲವು ಕಾಣಿಸಿಲ್ಲ ನಾಳೆ ಬಿಂದು ಅಂತ ಜಾಸ್ತಿ ನೆಕ್ಸ್ಟ್ ಏನು ಮಾಡೋಣ ಕುರ್ಕುರೆ ಅದಕ್ಕೆ ತಿನ್ಕ ಮಾಡೋದು ರುಚಿಗೆ ತಕ್ಕಷ್ಟು ಉಪ್ಪನ್ನು ಬೆರೆಸುತ್ತೇನೆ. ಉಪ್ಪು ಖಾರ ಬರೋ ಜಾಸ್ತಿ ಮಾಡೋಣ. ಬಟ್ ಆ ಕುರ್ಕುರೆ ಆಲ್ರೆಡಿ ಉಪ್ಪು ಉಂಡದ ಅಯ್ಯೋ ಇದು ಜಾಸ್ತಿ ನಾನು ನೆಕ್ಸ್ಟ್ ಮಾಡಿದೆ ಆಲ್ರೆಡಿ ಆ ಕುರ್ಕುರೆ ಬರೋ ಖಾರ ಉಂಡು ಮುಂಚಿದ ಪೊಡಿ ಟೊಮೆಟೊ ಮತ್ತು ಉಂಡದ ಇಟ್ಸ್ ಓಕೆ. ಉಪ್ಪು ಜಾಸ್ತಿ ಮಾಡು ಎಂಕ ಸ್ಪೈಸ್ ಇಷ್ಟ ಮಸ್ತ್ ಅಷ್ಟಕ್ಕೋಸ್ಕರ
ನೆಕ್ಸ್ಟ್ ಪಾಡುವೆയാണ് ಅರಶಿನ. ಅರಶಿನ ನೆಸೆಸಿಟಿ ಇಚ್ಚಾಂಡ್ ಬಟ್ ಐ ಲವ್ ಟು ಆ್ಯಡ್. ನೆಕ್ಸ್ಟ್ ನಾನು ಒಂಚೂರು ಪೆಪ್ಪರ್ ಪೌಡರ್ ಮಾಡೋದಲ್ಲ, ಚೂರು. ನೆಕ್ಸ್ಟ್ ನಾನು ಚೂರು ಗರಂ ಮಸಾಲ ಪುಡಿ, ಚೂರು ಟೇಸ್ಟ್ಗೆ ತಕ್ಕ. ನೆಕ್ಸ್ಟ್ ಯಾವ ಮಾಡೋದಂದ್ರೆ ಮ್ಯಾಗಿ ಮಸಾಲ. ಹಿಪ್ಪಿ ನೂಡಲ್ಸ್ ನಾನು ಯೂಸ್ ಮಾಡ್ತೀನಿ 10 ರೂಪಾಯಿದ ಮಸಾಲ ಮ್ಯಾಗಿ. ಇದಕ್ಕೆ ಪೌಡರ್. ನೆಕ್ಸ್ಟ್ ಚಿಲ್ಲಿ ಫ್ಲೇಕ್ಸ್ ನಾನೇ ಇದು ದೆತ್ತಿನ ಕೆಂಪು ಮೆಣಸಿನ. ಇದು ಮಾತ್ರ ಆದ ಬೊಕ್ಕ ತೆಂಗುಲು ಚಾಪ್ ಮಾಡ್ತೀನಿ ಐಟಮ್ಸ್ ಪಾಡ್ಗಳು. ಅದು ಕೊತ್ತಂಬರಿ ಸೊಪ್ಪು ಇవి ಅಣ್ಣ. ನೆಕ್ಸ್ಟ್ ಈರುಳ್ಳಿ, ಎಂಡಿಗೆ ಆ್ಯಡ್ ಮಾಡ್ತಂದ್ರೆ ಒಂದು ಲೆಮನ್, ಖಾರ ನಾನು ಚೂರು ಪುಡಿ. ಆಕ್ಚುಲಿ ಕೈ ಮಿಕ್ಸ್ ಅಂತ ಇಟ್ಟೆ, ಕೈ ವಾಶ್ ಅಂತ ಬತ್ತೆ, ಕೈ ವಾಶ್ ಅಂತ ಬತ್ತೆ. ಕೈ ಟೆಂಪಲ್ ಪುಡಿನ ಅನ್ಬೋದು. ದಮ್ಮ ವರನುಂಡು ರೈಸ್. ಕುರ್ಕುರೆ ಜಾಸ್ತಿ ಉಂಟು, ಟೊಮೆಟೊ ಆನಿಯನ್ನೆಲ್ಲ ಮಾಡ್ತದೆ. ಮಿಕ್ಸರ್ ಮಸಾಲ ನಾನು ಸದ್ಯಕ್ಕೆಲ್ಲ ತಿಕ್ಕು ಪಾನಿಪುರಿ ಇಷ್ಟ. ಸೂಪರ್ ದೋಸೆ ನಿಜ ಟೇಸ್ಟ್ ಮಾಡಿ ಸೂಪರ್ ನಿಜ ಸೂಪರ್ ಆಗಿದೆ. ಬಟ್ ಒಂದು ಉಪ್ಪು ಜಾಸ್ತಿ ಆಗಿದೆ. ಸೊ ಇವು ನಂಗೆ ನೀವು ಇವಾಗ ಉಪ್ಪು ಅಪ್ಪ ಉಪ್ಪು ಒಂದು ಜಾಸ್ತಿ ಆಗಲ್ಲ. ಟೊಮೆಟೊ ಪಾಡು. ಸೊ ಗೈಸ್ ತೇನಿ ಕರೆಕ್ಟ್ ಟೇಸ್ಟ್ ಬಂದು ಇಂಚ ತಿನ್ನೋದು ಇತ್ತಲ್ಲಿ ಇಂಚ ಗ್ಲಾಸ್ ರೆಂಗ್ ಪಾಡನ್ ಬರ್ತದೆ. ಬಟ್ ಇತ್ತೇನು ಅಂತ ಪುರ್ತಾಂಡದ ಒಂಚೂರು ಚಂಗಿರ್ ನಾನು ಗೊತ್ತಿಜ್ಜು. ಸೂಪರ್ ಗೈಸ್. ಒಂದೇ ಉಪ್ಪು ಒಂಚೂರು ಕಮ್ಮಿ ಅಂಡ ಸಾಕತ್ತಿದ್ದು ನಿಗು ನಂತರ ಉಪ್ಪು ಒಂಚೂರು ಬಾಡ್ಲೆ ಚೂರು ಬಾಡ್ಲೆ ಬಿಕಾಸ್ ಇಂಕ ಒಬ್ಬೊಕ್ಕ ಫ್ರೆಶ್ ಏನ ಆ ಕುರ್ಕುರೆ ಉಪ್ಪು ಇಪ್ಪುಂಡದೆ ಅದಕ್ಕೋಸ್ಕರ ಸೂಪರ್ ಆತ. ಬರ್ಸಗ್ ಬರೋಣ ಏನು ಮಾಡ್ತತಿ ನೋಡು ಎಲ್ಲಡು ಬಾರ್ಸಕೋ. ಅಲ್ಟಿ ನಮ್ಮ ಚರ್ಮುರಿ ರೆಸಿಪಿ ಲೆಕ್ಕ ಟು ಡಿಫ್ರೆಂಟ್. ಉಪ್ಪು ಒಂಜಿ ಫಾಲ್ಟ್ ರೆಸಿಪಿ ನಿಗುಲ ಟ್ರೈ ಮಾಡ್ಬಿಡ ಸೂಪರ್ ಉಂಡು. ಟ್ರೈ ಮಾಡ್ತಿರ್ತಾರೆ ನಂಗೆ ಬಲ್ಲೆ ಕಮೆಂಟೆಡ್ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಮೆಂಟ್ ಮಾಡ್ಬಿಡಿ. ಆ್ಯಂಡ್ ಏನು ದುಮ್ಮದ ವೀಡಿಯೋಸ್ ಒಬ್ಬರು ತುಲೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ. ಬಾಯ್.